ನಮಸ್ಕಾರ ಸಮಸ್ತ ತುಳು ಬಾಂಧವರಿಗೆಲ್ಲ ಸ್ವಾಗತ. ತುಳುನಾಡದ ಮರಕೆರೆಂಗದ ಉಪ್ಪು ಕರಿ ಏರ್ಪುರ ತಿಂತಾರೆ ಪಲ್ಲೆ ಮಸ್ತ್ ಟೇಸ್ಟ್ ಆಪುಂಡು. ಒಂಜಿ ಅವೇನು ತಿನ್ನೊಂದಿತ್ತಂಡ ನಮಕ್ ತಟ್ಟೆ ಖಾಲಿ ಆಪುನೇ ಗೊತ್ತಾಪುಜಿ ಆತು ಒಂಜಿ ಟೇಸ್ಟ್ ಆಪುಂಡು. ಈ ಕೆರೆಂಗ್ ರಡ್ಡ ಟೈಪ್ ಕೆರೆಂಗ್ ಉಪ್ಪುಂಡು, ಬೂರ್ಕೆರೆಂಗ್ ಬೊಕ್ಕ ಮರಕೆರೆಂಗ್. ಬೂರ್ಕೆರೆಂಗ್ ಲಂಚನೆ ಬೂರ್ಕೆರೆಂಗ್ ಸ್ವೀಟ್ ಉಪ್ಪುಂಡು, ಆಂಡ ಮರಕೆರೆಂಗ್ ಸ್ವೀಟ್ ಉಪ್ಪುಜಿ. ಬೂರ್ಕೆರೆಂಗ್ಲ ನಮಕ್ ಹೆಲ್ತ್ಗೆ ಎಡ್ಡೆನೆ ಬೊಕ್ಕ ಮರಕೆರೆಂಗ್ಲ ಎಡ್ಡೆನೆ ಹೆಲ್ತ್ಗೆ. ಈ ಹಳ್ಳಿ ಸೈಡ್ ಜಾಸ್ತಿ ಅವೇನು ಬೆಳೆಸವೇರು ಈ ಮರಕೆರೆಂಗ್ ಬೊಕ್ಕ ಬೂರ್ಕೆರೆಂಗ್ ಇಲ್ಲಡೆ ಮಲ್ಪುವೆರು. ಮಲ್ತ್ ಜಿಂಡಲ್ ಆತೆ ಹಳ್ಳಿ ಸೈಡ್ದು ಅಂಗಡಿಲೆಡ್ ಪೂರ ಜಾಸ್ತಿ ತಿಕ್ಕೊಂಡು ಒಂದು ಮಸ್ತ್ ಸೀಸನ್ ಟೈಮ್ಡಂತೂ ಮಸ್ತ್ ಅಂಗಡಿಲೆಡ್ ಮಾತಾ ಅಂಗಡಿಲೆಡ್ಲ ಈ ಕೆರೆಂಗ್ ತಿಕ್ಕೊಂಡು ಸೂಪರ್ ಆಪುಂಡು. ಒಂದು ನಮಕ್ ಅವೇನು ಒಂತೆ ತಿನ್ನಂಡ ಸಾಧಾರಣ ಒಂಜಿ 5-6 ಗಂಟೆ ಪೊರ್ತು ಬಡವೆ ಆಪುಜಿ ಆತ ಬಂಜಿ ಗಟ್ಟಿಲ ಆಪುಂಡು. ಯಾನ ಅಮ್ಮ ಇಲ್ಲಡ್ ಉಲ್ಲೇರು, ಅಮ್ಮ ಇಲ್ಲಡ್ ಇತ್ತಿನೆಡ್ದಾರ ಕೆಲವೊಂಜಿ ರೆಸಿಪಿಲೇನು ಮಲ್ತೊಂದುಲ್ಲೇರು. ಹಳ್ಳಿ ಸೈಡ್ ಮನ್ಪುನಂಚಿನ ಓಲ್ಡ್ ರೆಸಿಪಿ ಪೂರ ಮಲ್ಪುವೆರು. ಅವೇನು ಪೂರ ನಿಕ್ಲೊಟ್ಟಿಗೆ ಏನು ಶೇರ್ ಮಲ್ತೊನ್ವೆ ನಿಕ್ಲೆಗ್ಲ ಕೆಲವು ವಿಷಯ ಗೊತ್ತಾಯ್ಲೆಕ್ ಆಪುಂಡು. ಈ ಮರಕೆರೆಂಗದ ಉಪ್ಪು ಕಾರ್ಲಂಚನೆ ಕರೆಕ್ಟ್ ಪ್ರೊಸೀಜರ್ಡ್ ಅವೇನು ಎಂಚ ಮಲ್ಪೊಡು ವಾರೀತಿ ಮಲ್ಪೊಡು ಪಂಡದೀನಿ ಈ ವಿಡಿಯೋಡು ನಿಕ್ಲೆಗೆ ಏನು ತೋಜಾವೆ. ಅಮ್ಮನೆ ಮಲ್ತೊಂದುಲ್ಲೇರು ಈ ರೆಸಿಪಿಲ್ನ ಇತ್ತ ತುಲೆ ಸ್ಟಾರ್ಟಿಂಗ್ಡ್ ಇಂಚ ಇಲ್ಲಿಯಾಗ ಅವೇನು ಮೂಡ್ದು ಈ ರೀತಿ ಫಸ್ಟಿಗೆ ಚೋಳಿದೆತ್ತೊಂಡ್ರೆ ಗುಂಡು ತುಲೆ ವಾ ಟೈಪ್ ಜೋಳಿ ದೆಪ್ಪೇರು ತುಲೆ ಈ ನಮ್ನೆಡು ತುಲೆ ಅವೇನು ಕಟ್ ಮಲ್ತದು ದೆಪ್ಪುನ್ ತುಲೆ ನಾ ಕೆಲವೊಂಜಿ ಕೆರೆಂಗಡಿ ಈ ಟೈಪ್ ಇಂಚ ಮಿಡ್ಲಿಡ್ ಬೇರು ಉಪ್ಪುಂಡು. ಆ ಬೇರಿತ್ತಿನ ಕೆರೆಂಗನ ಇಂಚ ಓಪನ್ ಮಂತದ್ದು ನಿಕುಲು ಬೇರನ್ನು ದೆತ್ತದು ಈ ಟೈಪ್ ನಿಕುಲು ಅವೇನು ಮೂರೊನ್ನೆ ಮುಡ್ದು ನೀರು ಪಾಡ್ತದಿ ಒಂಡ್ರೆ ಗುಂಡು. ಇಂಚನೆ ಪ್ರತಿ ಕೆರೆಂಗಲ್ನ ಸಾಧಾರಣ ಮುಲ್ಪ 1.5 kg ಕೆರೆಂಗ್ ಇತ್ತುಂಡು. 1.5 kg ಕೆರೆಂಗದ ಉಪ್ಪು ಕರಿನ ನಿಕ್ಲಿಗೆ ಇನಿಯಾನ ತೋಜಾವೆ ತುಲೆ ಈ ನಮ್ನೆ ಕಟ್ ಮಂತದ್ದು ಅವೇನು ನಮಕ್ ನೀರು ಪಾಡ್ದಿ ಬರಂಡು. ಸಾಧಾರಣ ಒಂಜಿ ನಿಕ್ಲು ಕಾಂಡೆ ನಿಕ್ಲು ಬ್ರೇಕ್ಫಾಸ್ಟ್ಗೆ ರೆಸಿಪಿ ಮಲ್ಪರ್ನಿತ್ತಂಡ ರಾತ್ರಿನೇ ನಿಕ್ಲಿಂದ ಇಂಚ ಕಟ್ ಮಲ್ತದ್ದು ನೀರು ಪಾಡ್ದಿ ಓಡಾಪುಂಡು. ಅಪ್ಪಗ ನಿಕುಲು ಕಟ್ ಮಲ್ತದ್ದು ಅವೇನು ಉಪ್ಪು ಕರಿ ಮಲ್ಪರ ಪ್ರಪೋ ಓಡ್ಚಿ ಈ ಕೆರೆಂಗಡು ಒವೇ ನಿಕುಲು ವೆರೈಟಿ ಫುಡ್ ಮಲ್ಪರ್ನಿತ್ತಂಡಲ್ಲ ನಿಕುಲು ಅವೇನು ನೀರು ಪಾಡ್ದು ಒಂಜಿ 4-5 ಗಂಟೆ ಪೊಡ್ತಾಂಡ್ಲ ಇಂಚ ನೀರು ಪಾಡ್ದು ದೀವಡಾಪುಂಡು. ಒಂಜಿ 5 ಗಂಟೆ ಪೊಡ್ತು ನೀರು ಪಾಡ್ದು ದೈನಡ್ದು ಬೊಕ್ಕ ತೊಲೆ ಈ ನಮ್ ನಡಿತೆ ಮೂರೊಂದುಲ್ಲೇರು ಇಲ್ಲಿಗಿಂಚ ಮೂರೊಂಡ್ರೆಂಡು ಮಸ್ತ್ ಲಾಯ್ಕುಂಡು ಕೆರೆಂಗಲ ಒಂದು 5 ಪೊಡಿ ಪನ್ಪೇರು ಪೊಡಿ ಇತ್ತಂಡ ಕೆರೆಂಗ್ ಲಾಯ್ಕ್ ಉಪ್ಪುಂಡು ಒಂದು ಅರ್ಥ. ಇಂಚ 3 ನಗ ಪೊಡಿ ಯಾವಡ ಅಪ್ಪಗ ಅವು ಕೆರೆಂಗಲ ಲಾಯ್ಕ್ ಬೇಯ್ತದೆ ಎಡ್ಡೆ ಆಪುಂಡು. ಓಕೆ ಇತ್ತ ತುಲೆ ಪೂರ ಮೂಡ್ದಾಂಡ ಅವೇನೊಂಜಿ 2 ಸಲ ವಾಪಸ್ ಅವೇನು ಲುಂಬರುಂಡು ಲುಂಬುದು ಒಂಜಿ ಬನಲೆಗ್ ಪಿರೊಂಜಿ ಬನಲೆಗ್ ಪಾಡೊಂದುಲ್ಲೇರು. ಓಕೆ ಐಕಿತ್ತೆ ಆ ಕೆರೆಂಗ್ ಮುರ್ಕುನಾತ್ ನೀರು ನಿಕ್ಲೆ ಎತ್ತು ಕೆರೆಂಗ್ ನೀರು ಕೆರೆಂಗ್ ಮುರ್ಕುಂತುಲ ಆತ ನೀರು ಪಾಡ್ದು ಬೆಯ್ಯರ್ದಿ ಒನ್ನೆ ಐತೆ ಬೆಯ್ಯರ್ದಿ ತೀರು ಮುಲ್ಪ ಐಕ್ ಬೊಡೈನಾತ್ ಉಪ್ಪು ಪಾಡ್ದೇರು ರುಚಿಕ್ ನಿಕಲ್ನ ಟೇಸ್ಟ್ ಮಿತ ಡಿಪೆಂಡ್ ಆಪುಂಡು. ಉಪ್ಪು ಬುಕ್ಕ ಮಂಜಲ್ದ ಪೊಡಿ ಪಾಡ್ದು ಸರಿ ವರ ಮಿಕ್ಸ್ ಮಂತದು ನೆನ್ ಬೆಯ್ಯರ್ದಿಯರುಂಡು. ಆಂಡ ಒಂಜಿ ನಿಕುಲು ಬೆಯ್ಯರ್ದಿನ ಕರೆಕ್ಟ್ ತೂವನಡ ಆಪುಂಡು ಬೇಗ ಬೇಯ್ಪುಂಡು. ಕೆಲವೊಂಜಿ ಕೆರೆಂಗ್ ಕೆಲವು ಕೆರೆಂಗ್ ಬೇಯ್ಪುಜಿ ಕೆಲವು ಕೆರೆಂಗ್ ಬೇಗ ಬೇಯ್ಪುಂಡು. ಈ ಕೆರೆಂಗ್ ಬೇಗ ಬೇಯ್ತುಂಡು ತುಲೆ ಇತ್ತವೇನೆ ಇಂಚ ಒಂಜಿ ನಿಕುಲು ಅರಿಪೆದಿ ಒಂದು ಜಾಲಿದಿ ಒಂದು ಅವಕ್ಕೆ ನಿಕುಲು ಅರಿತೊಂಡಾರು ನಾಂಡು ಯಾನ್ ತುಲೆ ಸ್ಮ್ಯಾಶ್ ಮಂತ್ ತೋಜಾವೆ ನಿಕ್ಲಿಗೆ ಲಾಯ್ಕ್ ಬೇಯ್ತದನ್ ತುಲೆ ಸಾಧಾರಣ 1/4 ಗಂಟೆ ಪೊಡ್ತುಡೆ ಬೇಯ್ತದನ್ನು ಒಂದು. ಓಕೆ ಇತ್ತೈಕೊಂಜಿ ಒಗ್ಗರಣೆ ದಿವರಂಡು ಒಗ್ಗರಣೆಗೆ ಒಂಜಿ 4-5 ಚಮಚದಾತು ತಾರದೆಣ್ಣೆ ಪಾಡ್ದಿರು. ಈ ಕೆರೆಂಗದ ಉಪ್ಪು ಕರಿಕೆ ತಾರದೆಣ್ಣೆ ಪಾಡ್ನೇ ಲಾಯ್ಕ್ ಬೊಕ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತು ದಾಸೆಮಿ ಬೊಕ ಅರ್ಧ ಸ್ಪೂನ್ ದಾತು ಉಡ್ಡಬೇಲೆ ಬೊಕ ಬೇವಿರೆ ಪಾಡ್ದು ಒಗ್ಗರಣೆ ಲಾಯ್ಕ್ ಕಾಯಾಡು. ಒಗ್ಗರಣೆ ಲಾಯ್ಕ್ ಕಾಯಿ ನೆಡ್ದು ಬೊಕ್ಕ ನಮ್ಮ ಅರ್ಥ ದೀತಿನಂಚಿತ್ನ ಕೆರೆಂಗನ್ ಪಾಡೋಡು. ಕೆರೆಂಗನ್ ನಮ್ಮ ನೀರು ನೈಟ್ ಆಜರ ಬುಡ್ರವಲ್ಲಿ ಇಂಚನೆ ನೀರು ಮಸ್ತ್ ಇದು ಅರ್ಥದ ಪಾಡ್ನೇ ಟೇಸ್ಟ್ ಆಪುನು. ಬೊಕ್ಕ ಒಂಜಿ 4 ಸ್ಪೂನ್ ದಾತು ಐಕ್ ಸಕ್ಕರೆ ಪಾಡೊಂಡ್ರೆ ಗುಂಡು ಸಕ್ಕರೆ ಬೊಕ್ಕ ತಾರಾಯಿ ಲಂಚನೆ ನಿಕ್ಲ ರುಚಿ ತಮಿತಿ ಎತ್ತು ಬೋಡೋ ಜಾಸ್ತಿ ಬೋಡೋನ ಜಾಸ್ತಿಲ ಪಾಡೋಲಿ ಕಮ್ಮಿ ಯಾವ ಪಣ್ಣದಿತ್ತಂಡ ಒಂಜಿ 3-4 ಸ್ಪೂನ್ ತಾರಾಯಿಲ ಯಾರುಂಡು ಟೇಸ್ಟ್ ಆಪುಂಡು ರುಚಿ ಆಪುಂಡು. ಒಂದು ಮಸ್ತ್ ರುಚಿಂದೆ ಪನೊಲಿ ಇನ್ನೊಂಜಿ ರೆಸಿಪಿನ ತುಲೆ ಆಂಡಿತ್ತೆ ಕೆರೆಂಗದ ಉಪ್ಪು ಕರಿ ರೆಡಿ ಆತಂದು ಮಸ್ತ್ ಸಿಂಪಲ್ಲ ಬೇಗ ಆಪುಂಡು ದಲ್ಲ ಮಸ್ತ್ ಟೈಮ್ ದೆತ್ತೊಂಜಿ ನಿಕ್ಲೆಗ್ ಅರ್ಜೆಂಟ್ ಬ್ರೇಕ್ಫಾಸ್ಟ್ ಮಲ್ಪೆರೆ ಎತ್ತಂಡ ಇಲ್ಲಡಿ ಕೆರೆಂಗ್ ಇತ್ತಂಡ ಈ ರೆಸಿಪಿ ನಿಕ್ಲೆ ಖಂಡಿತವಾದ್ಲ ಟ್ರೈ ಮಲ್ಪೊಲಿ. ಓಕೆ ಫ್ರೆಂಡ್ಸ್ ಅಮ್ಮ ಮಂತಿನಂಚಿತ್ನ ಕೆರೆಂಗದ ಉಪ್ಪು ಕಾರಿನ ತೂವೊಂದು ಬತ್ತಾರತೆ ಮಾತೆಲ್ಲ ಟ್ರೈ ಮಲ್ಪುಲೆ ಎನ್ನ ಇನ್ನಿತ್ತ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದುಪ್ಪುಂದೇನ್ಯೋ ಫ್ರೆಂಡ್ಸ್. ಇಷ್ಟ ಆದಿತ್ತ ಪ್ಲೀಸ್ ಎನ್ನ ವೀಡಿಯೋಗೊಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಏರ್ಪುರ ಸಬ್ಸ್ಕ್ರೈಬ್ ಮಲ್ಪಂದೆನ ಚಾನಲ್ ತೊಂದಲ್ಲರ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತುತೋಲೆ. ಓಕೆ ಅಂಚಂಡ ತಿಕ್ಕಗನದ ನೆಕ್ಸ್ಟ್ ವೀಡಿಯೋಸ್ ನೆಕ್ಸ್ಟ್ ರೆಸಿಪಿ ದೊಟ್ಟಿಗೆ 18 ಪೂರೆಲ್ಲ ಆರೋಗ್ಯವಾದ ಪುಲೆ. ಟೇಕ್ ಕೇರ್ ಬಾಯ್.